ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ವ್ಲಾಗ್. ನಮ್ಮ ಟೊಲ್ಲೆರ್ ಸಣ್ಣ ತಣ್ಣೆ ನೀ ಅಂಕಲ್ ಒಂಜಿ ಅನ್ವೇಷಣೆ ಬಿದಾರ್ದ ನೀರು ಬಸೊಂದು ತುಳಿ ಸನತೇರ್ 46 ಸನಾತ್ ಕಾದ ಬಂಡ ಸನತ್ನಗನ್ನ ನಿಗನ್ನೆತ್ತೆ ಸನತ್ನಗನ್ನ ಒಂದೇಟೊಂಜಿ ಬೋರಲ್ಲಿ ತೊಡೊಂದುಲ್ಲೇರು ಅಂಚಾದ ನೀರು ಬೈದನಿಗೆ ಬೈದನ ಬೈಜಿ ಇಂಚಾದ ಪೋಂದುಲ್ಲಾಡೆಗೆ ತೂಕ ಬೋರಲ್ಲಿ ಅನ್ವೇಷಣೆಯಲ್ಲಿ ಇವತ್ತು ನಮ್ಮ ದಿನ ಹೇಗೆ ಹೋಗ್ತದೆ ಎಂಚ ಪೋಪುಣ ತೂಕ ಇನ್ನಿತ ದಿನ ಸಂಡೆ ಐತಾರ ದಾಣಿ ಎಂಚ ಪೋಪುಣ ತೂಕ ಏನು ಪೂರ ಕೆಲಸ ಉಂಡು ತಿರ್ಗೆರೆ ಉಂಡು ತೂಕ ಬೋರಲ್ಲಿ ತಿಳಿಯೋದಲ್ಲ ಅವನುಂಡು ಪ್ರಕೃತಿ ಸೌಂದರ್ಯ ತುಲಿ ಅದೇ ಶೇಡಿ ಬೈದು ಶೇಡಿ ಬೈದನು ಶೇಡಿ ಅದೊಂದು ನನ್ನ ಪಾದೆಗೆ ಲೇಟ್ ಇಸೆ ಬರ್ತಾರೆ 1 ಗಂಟೆ ಬರ್ತಾರೆ ಸಾಗರ್ ಬಾಯ್ ನೀರು ಬರ್ತಡು ಪತ್ಲೆಗೆ ಬೇಗ ಹೋಗಿ ಬಂದ್ ಮಾಡ್ತಾರೆ ಈಗ ಸಾಗರ ಸಿಕ್ಕಿದ್ವಿ ರಟ್ಟೈಜರ್ ಏನು ಇಜ್ಜಿ ಆಂಡ್ ನೀರು ಪೂರ ಬತ್ತಾಂಡ್ ಕ್ಲೀನ್ ಆಂಡ್ ಅದೇ ಓಯ್ ನಾರ್ಮಲ್ ಆದ್ರೆ 2 ಇಂಚ್ ಸಿಕ್ಕು 2 ಭಾರಿ 2 ಇಂಚ್ ಸಿಕ್ಕಿದೆ 5 ಆದ್ರೆ
ಈಶ್ವರ ದೇವರಿಗೆ ಪ್ರಾರ್ಥನೆ ಮಾಡ್ಬೋದು ಅಂತ ಗೋರ್ಲು ನೀರು ತಿಕ್ಕೊಂಡು ಪಯ ಅಣ್ಣ ಒಂದು ಬಾಯಿ ಹೇಳಿ ಗಣೇಶ ಒಣ ಸಾವದುಂಡು ಮಂಗಿ ಮಲ್ತಾರ ತೆಂಕಲೆ ಉಂಡು ಕುಲ್ಲಿ ಕುಲ್ಲಿ ಇರ್ಕುಲ್ಲಿ ಮಲ್ಲ ಪಿದೆ ತುಲೆ ಗಾಯ್ಸ್ ನಮ್ಮ ಹೇರೂರ್ದ ಕಿಂಜ ಅಣೆಕಟ್ಟು ಡ್ಯಾಮ್ ಬೇತು ಪೊರ್ಲುಂಡು ಅಂಚಿದ ಜಾಗೆ ಬ್ರೋ ಜನ ಬೋರಲ್ಲಿ ದೊಡ್ದಾಂಡು ನೀರು ಬತ್ತಾಂಡು ಬಾರಿ ಬಿಸಿಯಾಂಡು ಭಂಗ್ಯರ ಒಣಸಾಂಡು ಜನ ಮಂಜಿ 30 ಗಜಗಳ ಪಂದ್ಯ ಕೂಟ ತಟ್ಟೆಡು ಕ್ರಿಕೆಟ್ ಮ್ಯಾಚ್ ಉಂಡು ದೂರೆ ಬಂದಿಲ್ಲ ಅನ್ಸೊಲ್ಡಾತಿ ಬಿಟ್ಟಿಂಗ್ ಇರ್ತೀನಿ ಅನ್ಸೊಲ್ಡು ಅಂಚಾದಿ ಮ್ಯಾಚ್ ದೂರೆ ಬಂದಿಲ್ಲ ದೊಡ್ಡ ನಮ್ಮ ಸುಯಲನ್ನೇ ಬಂದಿಲ್ಲಾರು ನಮ್ಮಲ್ಲ ಪೋಯಿ ಸೀದಾ ಮ್ಯಾಚ್ ಕಡೆ ಕೊಡ್ತಿಕ್ವಾ ಅಣ್ಣ ತನದು ತನದು ಮೇಲೆ ಮಮ್ಮಣ್ಣಿ